ಊರಿಡಿ ಬಲಿತೊಂದು ತೂಲೆ ಪಾರಣ ತಿಂದೊಂದು ಲಕ್ಕರೆ ಆ ಆ ಆ ಆ ಊರಿಡಿ ಬಲಿತೋದು ಊರಿಡಿ ಬಲಿತೋದು ಊರಿಡಿ ಬಲಿತೋದು ತೂಲೆ ಪಾರನೆ ತಿಂದು ಲಕ್ಕನೆ ಪಾರ್ದು ಬೆರಿಯನೆ ಕಾರದು ಕೋಪನು ಕಾರ್ಗು ಅಕ್ಕಿದು ಬಲಿಪುನ ಮುರ್ಗು ಪಾರದು ಬೆರಿಯನೆ ಕಾರ್ಗು ಕೋಪನು ಆ ಪಾರದು பெரியனே காரது கோப்பனு காருகு அக்கிது லக்கனை ಬಲಿಪುರ ಮುರ್ಗು ಪಾರದು பெரியனே காரது கோப்பனு காருகு அக்கிது ಬಲಿಪುನ ಮುಗ್ಗು ಉರಿಡಿ ಬಲಿ ತೊಂದು ತೋಲೆ ಕಾರುಗು ತೊಂದು ಮುರ್ಗೋ ಲಗನೆ ಕಲ್ಲು ಮತ್ತೆ ದಕ್ಕೊಡ್ಚಿ ನಿಕ್ಲಿ ಎಂತ ದಕ್ ಬರೋ ಅಂತ ಎಡ್ಡೆ ಬಿಲೆತ್ತದಲ್ಲ ದಕ್ಲಿ ಮರ್ಲ ಕಾಟು ನಾಯಿಗೆ ಬೀಳತ್ತದಕ್ಕೆ ಆಟನ ಇಂಚ ಬಂಡದೆ ಅನ್ನ ಅವಸ್ಥೆ ಇಂಚ ಆಯ್ನಿ ಅಂದ್ ಯಾನಿ ಕಾಟೆ ಅದು ಪೋತೆ ಮಾತೆರ್ಲ ಬಂದು ಬಂದದ್ದು ಅಂದ್ ಏ ಪತುಂಡಲ್ಲ ಮಾತೆರ್ಲ ಕಾಟ್ ನಾಯಿ ಕಾಟ್ ನಾಯಿ ಬಂದ್ಪುನು ನಾಯಿದ ಒಂಜಿ ನಿಯತ್ ನರಮನೆ ಗುಂಡೆ ನಿಜ ಓಲುಂಡು ಎಂಕ್ಲ ಒರೆ ಒಂಜಿ ದಿನ ಗಂಜಿ ಬಾಡ್ನ ಯಾವು ವರ್ಷ ಇಡೀ ಎಂಕ್ಲ ಅಕ್ಕಲು ನೆನಪು ದೀಪ ಗೊತ್ತುಂಡೆ ಅಂದಪ್ಪ ನರಮನೆ ಅಂಚಾನ ಇನಿ ಕೊಡ್ಲೇ ಇರಿ ಎಲ್ಲ ಕೊರ್ಜಿ ನೀರಿಗೆ ನೆರ್ದು ಒಪ್ಪುಜೇರ ಆತ ನಾಯಿ ಬಂಡ ಏರಿ ಕೆಲವು ಮಾತ ಪನ್ನಾಗ ಖುಷಿ ಆಪುಂಡಿ ಎಂಚ ನಾಯಿ ಬಂಡ ನಾರಾಯಣ ದೇವರು ಪನ್ಪೇರು ಅತ್ತ ದಯಂದು ಗೊತ್ತುದ್ದಿ ಎಂಕ್ಲೆಗೆ ಆಂಡಲ ಎಂಕ್ಲೆಗೆ ಬಾರಿ ಸಂತೋಷ ಆಪುಂಡು ಐಟ್ಲ ಎಂಕ್ಲೆಗೆ ಮಾತ ಖುಷಿ ಆಪುಂಡು ಗೊತ್ತುಂಡಿ ದಯೆ ನಂದಿ ತೂಲೆ ದೇವರಿನ ಲೆಕ್ಕೊಡ್ದೆಚ್ಚ ನಮ್ಮನ್ನ ಜನಕ್ಕುಳ್ಳು ಇರುತ್ತೆ ಅಕ್ಲ ಎಂಕ್ಲೆನ ಕೈತಡೆ ಬಾರಿ ಉಡುಪುಜೇರು ಹಾ ಹೌದೇ ತಾಯಿಗೆ ಏರೆ ಗೊತ್ತ ಐಕ್ ಬಾಯಿ ಪಾಡ್ನುಂದು ಎಕ್ ಬಾಯಿ ಪಾಡ್ನುಂದು ಅಂಚಂದು ಕೆಲವು ನಿಕ್ಲೆಗ್ಲ ಭಾಷೆ ಉಡಿಯ ಭಾಷೆ ಉಂಡಿ ನೀರ್ ತಗೊಳಪ್ಪ ಎತ್ತಿನ ಐಕ್ಬೋದು ಬಾಯ್ I ಪಾಡ್ನಂಡು ಎಂಕ್ಲೆ ಕೈ ಉಂಡ ಕೈ ಇತ್ತಿನ ಕೈಟ್ ದಂಗದಾನ್ಲ ಪರ್ಪು ಜನ ಅಂಚಾತ ಎಂಕ್ಲೆ ಕೈಟ್ ಮತ್ತೆ ಬತ್ತನೇ ರಾಪುಂಡ ಛೆ. ಅಂದ್ ಕೈ ಇತ್ತಿನ ಎಂಕ್ಲೆ ಕೊಡಪಣ ಮತ್ತೆ ಒಯ್ಪೇರ ಆಪುಂಡು ನೀರು ಒಯ್ಪೇರ ಸುರುಕೆ ಬಂದ ನೈಟ್ ಒಂಜಿ ಓಂಟೆ ಎಲ್ಲ ಪಾಡಿ ಓಂಟೆ ಪಾಡ್ನ ಪಾಡಿ ಓಂಟೆ ಪಾಡ್ದು ಬರ್ಪುನಿ ಏರಾವು ಏರಿ ಅವು ಪೊನ್ನುಲ್ ಮಾತ ಹಾ ಅವು ಬಿಮ್ಮೋ ಪಾಡ್ನ ಕೆಂಪುದವು ಪೋಪುನು ಅಂದ್ ಓಂಟೇಡ್ ಬರ್ಪು ಓ ಹಾ ಅಂಚ ಬೊಕ್ಕ ಬೊಂಡೋ ಮತ್ತೆ ಬಾಯಿ ದಿದ್ದು ಬರ್ನ ಬೊಂಡೋಡು ಆಪುಜ ಕೆಂಪು I ಬೆಚ್ಚೊಂಡ ಮಗ ಬೆಚ್ಚ ಒಂದೇ ಬುಕ್ಕ ಏತ್ ಕೆಲವು ಜನಕ್ಕೂ ತುಚ್ಚೋಡ್ ಅಂದಾಜ್ ಮಾಲ್ತ ಒಂಜಿಲ ತಿಕ್ಕು ಜಂಕ್ ಅಂದಾಜ್ ಬಂತು ತುಚ್ಚು ನೈ ಅಂದ್ ಹಾ? ಹಾ. ಓ ಅವು ಎಂಕ್ಲೆಗ್ ತೂನಾಗ ಗೊತ್ತಾಪುಂಡು ಹಾ ಹೀರೆಗ್ ನನಂಜಿ ಇಸೆ ಗೊತ್ತುಂಡಿ ಓ ಮರೆ ಮಾತಿರ್ಲ ನಾಯಿ ನಾಯಿ ಮನ್ಪುನಿ ಎಂಕ್ ಬೆಚ್ಚಾಪು ನಾವು ಬುಕ್ಕ ಎಂಚ ಬರೋಡು ಅಂಚತ್ತಿ ನಾನೇ ಬನ್ನೋಡ? ಎಂಕ ಎಂಕ್ಲೇನ ನಾಯಿಂದ ಬನಾಡಿ ಹಾ. ಎಂಚಿನ ಮಲ್ತಲ್ಲ ಏ ನಾಯಿಗೆ ದೂರ ಬಾಡ್ನು ಹಾ ಒಂಜಿ ಆ, ಒಂಜಿ ನರ ಮನೆಯರಿ ಪೋಡು ಪೋದನೆ the ಎಂಚಿನ ಅಲ್ಲ ಮಲ್ಪಡೆ ಒಲ್ಪಲ್ನ ಮರತ ಕೈತಲ್ ಬೋದೋರ ಕಾರ್ ದೇರ್ ತುಂತಾಡ್ ಈದಾನೆ ನಾಯಿ ದೆಲಕ ಮಲ್ಪುನು ಅಂದಪ್ಪ ಅವ ನಾಯಿ ಒಂಜಿ ಕಾರ್ ದೇರ್ ಪೇರ್ನಿದ್ಯಾ ಅಂದ್ ಎಂಚಿನಲ್ಲ ಮಲ್ಪಡೆ ಒಂಜಿ ತಿನ್ನ ಕಾರು ಬಚ್ಚಿನಂದು ತೀರ್ಪುನ ಅಂದಪ್ಪ ಅಂದ್ ಎಂಕ್ಲೆ ನಂಜಿ ಅಭ್ಯಾಸ ಅವು ಒಂಜಿ ಗಾಡಿದ ಚಕ್ರ ತೂಯಿನಲ್ಪ ಒಂಜಿ ಕಂಬ ತೂಯಿನಲ್ಪ ಮತ್ತೆ ಕಾರ್ ದೇರ್ಪು ಅವು ಹೌದಾನೆ ಅವು ಅವು ಅಂಚನೆ ಅವು. ಹಾ ಓ ದಾಗಿಂದ ಗೊತ್ತುಜ ತೂತು ಜಾರಿ ನಾನು ರಯನ್ನು ತೋಜ ಅವೇ ನಾನೋರ ಮಾತಾ ಮುಗ್ಯ ಒಕ್ಕಡೆಲ್ಲ ಇನ್ನಿಕ್ಲಿ ಎಣ್ಣ ಬಾಯಿಡ್ ಪನ್ಪಾವು ನೈನ್ ಮಾತ ಅವು ಮತ್ತೆ ಕೇನೇರಿದೆ ಅಂದಾಜು ಆಪುನ ಅವು ಅಂಚ ಬುಕ್ಕ ಅವು ಎಂಕ್ಲೆ ಎಂಕ್ಲೆ ಜೋರ ಅಭ್ಯಾಸ ಅಂಗಡಿದ ಬಾಕಿಲ್ ಉಪ್ಪುದ ಗೋಣಿ ದಿಪ್ಪೇರು ಹೌದಾ ಹೌದಾ ಬಂಡ ಅಕ್ಲೆ ಗುಲೈ ದಿಯರೆ ಸಂಕಟ ನೈ ಉಪ್ಪುದ ದಿಪ್ಪೇರತ್ತ ಅಂಚ ಅಂಚ ಹಾ ಸ್ವಚ್ಛ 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 ಮಲ್ಪುನು ಅಂಚ ಬುಕ್ಕ ಇಂಚಿನ ಗೊತ್ತುಂಡಿ ಕೆಲವು ಗಾಡಿ ದಾಖಲೆ ನೇರ್ಪುನು ಈ ರಾತ್ರಿ ಮತ್ತೆ ಎಂಕ್ಲ ಇಂಜಿನ್ ನರಮನೆ ತಿರ್ಗೇರುಂಡಿ ಬುಕ್ಕದೆ ಅಡ್ಡಗಡಪನೆ ಅಡ್ಡ ಆಡಪನ ಎಂಕ್ಲ ರಾತ್ರಿ ಎಡ್ಪೋನಗ ಬೀಸ ಬರ್ಪುನು ಬತ್ತದ ಎಂಕ್ಲ ಮೇಲ್ದೆ ಪೋತು ಮೂರನೇರು ಮೂಜಿ ಮಲಕ ಬಾಡ್ದಿಲ್ಲ ಕೊಂಬೋನಗ ಕೈ ಕಾರ್ದ ಚೋಲಿ ಮತ್ತೆ ಮಾರ್ಗೋಡು ಉಂಡು. ನಿಕ್ಲ ಅಡ್ಡ ಬೋದು ಏತು ಜನ ಸಾಯ್ತದಿರ ಅವು ಓಲ್ ಸಾಯ್ಪುನ ಅಕ್ಲೆ ನಿಧಾನ ಬಾರಿದಾನೆ ಅಂಚ ಕೂಡ ಪೋನಗ ನೆರಂಬ ಸಾಯ್ತು ಪೋಯಿನ ನಾಯಿ ಅಡ್ಡ ಬತ್ತೀನಿ ಮಾರೆ ಕೈ ಕಾರ್ದು ಚೋಲಿಜ್ಜಿ ಅಂದ್ ಅಂಚ ಹ್ಮ್ ಒಯ್ಕ್ ವಾ ಎಂಚಿನ ಎಕ್ಲ ಎಂಕ್ಲ ನಿಂಗೆ ನಾ ಹಿಡ್ದು ಕಡೆ ಮಲ್ಪುನು ಆ? ನಾ ಹಿಡ್ದು ಕಡೆ ಮಲ್ಪುನು ನಾಯಿಯೇ ಬನುಡೈನು ಬಾರಿ ಬೇಜಾರಪ್ಪ ಅಂತೆ ಮಾತಾಡ ಏರೆಗ್ಲ ಜೋಕುಳಿಗೆ ನೆರ್ಪುನ ಎಂಜಿ ಎಂಜಿ ನಾಯ್ದಲಕ ಮಲ್ಪೆರೆ ಒಳ್ಳಿ ಹಾ. ಮುಕ್ಕ ಕೆಲವು ಜೋಕುಳಿಗೆ ನೆರ್ಪುನು ಕೆಲವು ಜನ ಒಂಜಿ ನಾಯಿಗೆ ಮಲ್ಪೆರೆ ನಾಯಿ ತಿನ್ಲಿಕ್ಕೆ ತಿಂದೆ ಒಂದ್ ನಾಯಿ ತಿನ್ಲಕ ತಿಂದೆ ನಾಯಿ ನಾಯಿ ಜಲಕ ಮಣಿಪಂದೆ ಕುಲ್ಲು ಅಪ್ಪ ಎಂಕ್ಲ ಮಣಿಪಂದೆ ಕುಲ್ಲು ನಾಯಿ ಜಲಕ ಮಣಿಪಂದೆ ಕುಲ್ಲು ಅಲ್ಲ. ಅಂದು ಒಂಜಿ ಸಸಾರ ಬಾಜಿ ಸಸಾರ ಸಸಾರ ಅನ್ಲವೆ ನಾ ಇರ್ತ ಕಡೆ ಅಲ್ಪುನೆ ಸಸಾರ ಅನ್ಲ ಮಲ್ಲ ತಿಂಚಿನ ಮಲ್ಲ. ಮಾರೆ ತಿಂಚಿನ ನಾಯಿ ಹಾ. ನಾಯಿ ಇರ್ತ ಕಡೆ ಅಲ್ಪುನೆ ಅಂಚ ಅಂಚ ಅಂಚ. ಎಂತಲ ತೀರ್ತು ಸಸಾರ ಮಲ್ತ ನಲ್ಲ ತೊಂದರೆ ಐತೆ ಬುಕ್ಕ ಮಾತಾಡ್ ತಿಂದದ ಅರ್ಧ ವಾಸಿ ಒರಿನೇನು ಮಾತ ಕೊಣತು ಪಾಡ್ನು ತಿನ್ನಿ ನಾಯಿ ಹಾ ಅಂತೆ ಅದ ಅವ್ವಲ್ಲ ತೊಂದರೆ ಎಂಚಿನ ತೊಂದರೆ ಇಜ್ಜೆ? ಒಂಜಿ ಪ್ರಾಣಿಲೆಗೆ ದೀಪನ ಎಂಚಿನ ಪ್ರಾಣಿಲೇ ದೀಪನೆ ಪ್ರಾಣಿಲ ನರಮನೆ ನಿಕ್ಲೆ ನರಮನೆ ಲೆಕ್ಕ ಜೂವತ್ತ ಹ್ಮ್ ಅಂದಾತ ಹಾ ಒಂಜಿ ನಿಕ್ಕಲ್ ತಿನ್ಪುನೆಟೆ ಮಲ್ಲೆದ್ದಿ ಒಂಜಿ ನಿನ್ನ ಒಂಜಿ ಮಂಡೆ ಭಾಗ ನಿಕ್ ಕಾಂಡ ಲಕ್ಕದ ಬಲ ಸೋಡುಂದ ಬಳಸೋರ್ದು ಮನ್ಪುನತ್ತು ನಿಕ್ಕಲು ತಿನ್ಪುನೆಟೆ ತಿನ್ನೋರ್ದು ಮುಂಜಿ ಬರೀಟು ದೀದು ಕೊರ್ನು ನಾನು ಎಂಕ್ಲಲ್ಲಿ ಏತು ಕುಸಿಟ್ಟು ಬೊಕ ಊರಿನ ನೀರು ತಿನ್ನಿ ಆ ಒರಿನ ತಿನಿಯರ್ನೆ ಸಾಂಕುನ್ನಪ್ಪ ಎಂಕ್ಲೇನು ಬೊಕದೆ ಎಂಕ್ಲೇನ ಐಕ್ ಸಾಂಕುನತ್ತು ಹಾ ಎಂಕ್ಲೇನ ರಕ್ಷಣೆ ಇಲ್ಲು ಕಾಪ್ಯಾರೆ ಹಾ ಬೊಕ್ಕ ರಾತ್ರಿ ಡೇರ್ಲ ಕಲ್ವೇರ್ ನಕಲು ಬರ್ಪೇರ್ ಅಂತೂ ಏರೆ ಹಾ. ಇಂದಕ್ಕೆ ಮಾತ್ರ ಸಾಂಕುಂಡು ಬೊಕ್ಕ ನಿಕ್ಲೆ ಬೊಡ್ಚಂದೇನು ಪಾಡ್ ನೇನು ತಿನಿಯರಂದತ್ತು ಈ ಇಲ್ಲುಗಾಪನೆ ಬೊಕದಾನೆ ಮಾರ್ಕೊಡ್ತಿರ್ತೀನಿ ಮಾರ್ಕೋಡ್ ತಿರ್ಕೊಂಡಾನೆ ಮಂಡೆ ನಾವು ಸ್ಟಾಡಿಯಂ ಮುಟ್ಟೆ ಎತ್ತಿದ್ದೀನಿ ಹಾ ಅಂದ್ರೆ ಆ ಬರಿಟ ಮಲ್ಲ ಇಲ್ಲಿದ್ಯಾ ರಡ್ಡು ಮಾಲಿಗೆ ಅದ ಅಂಜಿ ಆಯ್ತಾ ಜನ ಒಲ್ಪಡ್ದೆ ನಾನು ಬತ್ತೊಂಬತ್ತೀನಿ ಅಪಾಕ ಇತ್ತೆ ತೊಂಜಿ ರಡ್ಡು ವರ್ಷ ದುಂಬು ಹಾ ಹಾ ಮಾರ್ಗದವರಿಟ್ಟಿತ್ತೆ ನಾನು ಐಕ್ ಅವು ದಾದ ಗೊತ್ತುಂಡಿ ಹಾ ಅವು ಅಪ್ಪೆಮ್ಮೆ ಸಮಾಜಿನ ಅಂಚನೆ ಆಪುಂಡು ಹಾ ಅಪ್ಪೆಮ್ಮೆ ಸಮಾಜಿನ ಅಂಚನೆ ಆಪುಂಡು ನಿನ್ನ ಅಪ್ಪೆಮ್ಮ ಸಮಯ ಜಿತ್ತೆ ಇಜ್ಜಪ್ಪ ಎನ್ನ ಅಪ್ಪೆ ಒರ್ಮಣ ನನ್ನ ಕಿನ್ನಿದೀನಿ ಆ ಅಪ್ಪಗ ಆ ಕಿನ್ನಿನ ಕೊಂಡ್ತು ಮಾರ್ಗದರಿಟ್ಟು ಬುಡ್ನೆ ಹಾಕ್ಲು ಕಾಪುಂಡು ಇಲ್ಲ ದಾಕ್ಲು ತಿನ್ನಿಯರೆ ವಾಡೋಡ್ಚ ಮಾರೆ ಅಂದು ಆಯ್ತು ಮಾರ್ಗದರಿಟ್ಟು ಈ ಜನ ಪತ್ತೊಂಬತ್ತಿನ ಐಕೆ ಅಪ್ಪೆಮ್ಮೆ ಸರಿಪೊಡೆ ಐಕ್ಯತೆ ತೆರಿನಕಲ್ ಬನ್ನೆ ಹ್ಮ್ ಬಾಲ್ಯದೊಳು ಮಕ್ಕಳಿಗೆ ಅಕ್ಕರ ವಿದ್ಯೆಗಳ ಕಲಿಪದಿರ್ತೊಡೆ ಕೊಂದಂ ಅಪ್ಪ ಈ ಶಾಲೆಗೆ ಹೋತ ತಲೆ ಪೋತತ್ತು ಎಂತ ಮತ್ತೆ ತೋತು ಮತ್ತೆ ಅಂಚ ಜೋಕ್ಲಿಗೆ ಮತ್ತೆ ಎಲ್ಲಿ ಮತ್ತೆ ಉಂಡತಿ ಇಂಚೆಂಚ ಪೋಡು ಇಂಚೆಂಚ ಇಪ್ಪೋಡು ಬಂಡದು ಅಪ್ಪೆಮ್ಮೆ ಕಲ್ಪವಡು ಇತ್ತೆ ನರಮಾಣಿ ಪನ್ಪುನ ತೂತೇನೆ ಅಪ್ಪೆಮ್ಮೆ ಸರಿಜ್ಜಿ ಅಪ್ಪೆಮ್ಮೆ ಸರಿಜ್ಜಿ ಅಂದ್. ಆಯ್ತ ಕಾರಣ ಎಂಜಿನ ಗೊತ್ತುಂದ ತದವು. ಸರಿ ಒಂಜಿ ಶಾಲೆಗೆ ಪಾಡ್ದು ಜೇರು ಎಂಕ್ಲೇನು ತುತ್ತ ಐತದೆ ಎತ್ತು ಗೊರ್ತು ಜೇರು ಇತ್ತೆ ನಾಯಿಲ್ಲ ಶಾಲೆ ಪಾಡುಂದ ಸಾಲೆ ಬಡವನ್ ಮನ್ಪುನತ್ತಿ ಬೊಕ? ಒಲ್ಲ ಪೋದು ಎಣ್ಣ ಅಪ್ಪೆಲ ಅಂಚನೆ ಒಲ್ಲ ಪೋದು ಮಲ್ಲಾಕಲ್ ಇಲ್ಲ ಬಾಕಲ್ ಮಿನಿ ಕಿನ್ನಿ ದಿನಟ ನಮ್ಮ ಅವಸ್ಥೆ ಇಂಚಾಯಿನಿ ಹಾ ಮಜಿ ಪಾಪದಾಕಲ್ನ ರಡ್ಡು ಪೊರ್ತು ಗಂಜಿಗೆ ದಾನ ಅನ್ಪುನ ತೂಪುನಕಲ್ನ ಬಾಕಿಲ್ ಎಂಕ್ಲೇನು ಕಿನ್ನಿ ದಿತ್ತು ನಕಲ್ ಪೊರ್ಲುಡು ಸಾಂಕು ಗೊತ್ತುಂಡಿ ಓಹೋ ಬೊಕ ಮಲ್ಲಾಗ ನಮ್ಮ ಗುರ್ತದ್ದಿ ಅಂದಪ್ಪ. ಬೊಕ್ಕ ಬಾರಿ ಬೇಜಾರಾಪುಂಡಿ ಹಾಯ್. ಈ ದಾಯೆ ಸಾಂಕುನ್ ತುಕ ಹ್ಮ್ ಪಾಪ ಎಂಕ್ಲನ ನಾಯಿ ಪುಚ್ಚೆ ಮತ ಉಂಡತಿ ಹ್ಮ್. ಎಂಕ್ಲೇನ್ ಮಾತ ಬಜ್ಜೀ ಮಲ್ಪುನಿ ಊರ್ದ ಏರೆಗ್ಲ ಬುಡ್ಚತ ಕಿನ್ನಿದಿಂದ ಕೊನೋದು ಮಾರ್ಗದ ಹೊರಟು ಬಿಡ್ಪುನಿ ಅವೇ ಊರ್ದ ಏರೆಗ್ಲ ಬುಡ್ಚತ ಊರ್ದಾತಿ ಐತೆ ಒಂಜಿ ಮಕ್ಕ ಗೊತ್ತುಂಡಿ ಎಂಕ್ಲೆ ಚೋರ್ ಬಿಲೆ ಉಂಡು ಹಾ ಆನು ಆನು ನಾಯಿ ಕೂರ ನಕ್ಲಿಗೆ ಬೊಗ್ಗಿಲೇನು ಕೆನ್ಪಿಯರ ಗತ್ತಿದ್ದೆ ಬೊಗ್ಗಿಗಿನ್ನೆ ಆನಂದನ್ನ ಮಾರ್ಗ ಬುಡ್ಪುಣಿ ಬುಡ ಅನ್ಪುಣಿ ಏತುಂಡು ಐಟು ಕೂರೆ ಏತುಂಡು ರಡ್ಡು ಕೂರೆ ಅಂಡ ರಡ್ಡು ಬೊಗ್ಗಿಲ್ನ ಕೋನೋಲ ಅಂಡು ಕೋನೇರು ಬತ್ತನ ಅಕ್ಲ ಮತ ಅಂಚ ಮತ ಉಂಡು ಹ್ಮ್ ಅಂಚ ಬುಕ ಬುಕ ಇತ್ತೆ ಭಾರಿ ಭಾರಿ ಅಪಾಯಿ ಹ್ಮ್. ಗಾಡಿದ್ ಬಾರಿ ಪೇರತಿ ಅಂದು ಮಾರ್ಗದರ್ಶಿ ತಿರ್ಗೇರ ಗೊತ್ತುಂಡ ಹಾ? ಗಾಡಿಡ್ ಬತ್ತಿಂಚ ಉಂತು ನಾಲ್ ಪಡ್ದಿಂಚ ದಾಕು ಅಡೆಗೆ ಬೀಜಿದ ಕೊನಪಿ ಬೀಜಿದ್ದು ಕೊನಪುನು ಕೊನದ ಅಲ್ಪ ಪೋದು ಓಡೆಗ ಕೊನತು ರಡ್ ದಿನ ಕೊರಿದು ಕೂಡ ಕೊಂತ ಅಲ್ಪನಿ ಬಿಡ್ದು ಓಪಿ ಹ್ಮ್ ಅಂಚ ಅಂತಿಕ್ಕತೆ ಜೀತಿನೇಟ ಹಾ. ತಿಡಿ ಅಂತ ಪದ್ ಬಲಿತು ಬಲಿಪೆ ತೂನಗ ಗಾಡಿ ತೂನಗ ಅವು ನಂಕ ಮೂರಿ ಅಂದಾಜ್ ಆಪುಂಡತಿ ಅವಳು ದೂರಡು ಪೂರ ಮಾಸ ಆಲ್ಪೆರಿಗೆ ಮಾರೆ ಅಂತ ಅಂದು ಅಂತ ಕುರಿತ ಮಾಸ ಮಾಲ್ಪೆರಿಗೆ ನಾಯ್ದ ಮಾಸ ಪಾಡ್ದ ಅವು ಅಣ್ಣ ತೊಂದರೆ ಇಜ್ಜಿ ಮಾರ್ರೆ ಹಾ? ತೊಂದರೆ ಇದ್ದಿ ಹಾ? ಕುರಿತ ಮಾಸ ನಾತಂಜಿ ಎನ್ಮನದು ಕೊರ್ದಾನ್ಲ ಕೊಣ್ಣು ಇರುತ್ತೆ ಕಿಲ್ಲ ನಿರ್ಧಾವತ ಬೋಡಾಯ್ನಾತು ಇಲ್ಲಗೆ ಬತ್ತೊಂಬೋಪು ಇರುತ್ತೆ ಒಂದು ಅಂಚ ಸಯ್ಯಾಡು ಏನ ಒತ್ತು ಒಂಜಿ ಇತ್ತೆ ಗಮ್ಮತ್ತಂಡಿ ಎಂಚಿನ ಈ ಜನ ಗಂಜಿ ಬಾಡ್ಜಿ ಆಪದಿಲ್ಲದ ಜನ ಅಂದು ಗಂಜಿ ಬಾಡ್ಜಿಲ್ ನಾನು ಮೂಲೆ ಓಂಗೊಂದು ಉಂತೊಂದಿಂದ ಹೌದೇ ಮುರಾನಿ ನಾಯಿ ಬತ್ತೊಂಬ ಐತಿ ಹಾ ಪೊಣ್ಣು ನಾಯಿ ಬೊಗ್ಗಿ ಆ ಬೊಗ್ಗಿನಂದ್ರೆ ಉಂಡೆಂಚ ಗೊತ್ತುಂಡಿ ಮೇಲೆ ಗಡಾಯಿಗಾಲದೆಲ್ಲ ಕೊಂಡು ಬೊಗ್ಗಿ ಆ ಏರು ಬಾರಿ ಪೊರ್ಲುಲ್ಲ ಇಲ್ಲಿ. ಅಂದ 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 ಐಕೆ ನಿಂಚ ತೂನಗ ಅಲ್ಲ ತೂಪಾಲ ಇಂಚ ಐತೆ ಪಾತೇರ್ದನ ಇತ್ತಿ ಫಾತೇರ್ ಅಂದ ಜನ ಫಾತೇರ್ ಆಯ್ ಬಿಡ್ಪು ಜೇತ ಆ ಜನ ನರ್ವ ಅಂಟೆ ಉಂಡು ದನಿಗೆ ಹಾ. ಆ ಅಂಚ ಹೆಣ್ಮುರ ನಿಂಚ ಪೋದು ಓಯ್ಟೆ ಬರೀಟೆ ಅಲ್ಪ ಅವು ನಿಲ್ಕೊಂಡು ನಿಂಚ ಹಾ. ಆ ಬರೀಟದ್ದು ಅಷ್ಟೇ ಅಪ್ಪ ಅಲ್ಲ ಅಲ್ಪ ಅವು ತಾಂಕಣದ ನಾಯಿ. ಆ, ತಾಂಕನೆ ಅಲ್ಪದ ದೂರದಾಗೆ. ಅಂಚ ಇನ್ನು ತಿಂಜಿ ಮಂಗೆ ಆಲ್ತದೆ. ಒಂಜಿ ನಂಕಲ ಒಂಜಿ ಉರುವಾಪನೆ ಕಾಪುಂಡತ. ಅಂಚ ಬುಕ ಆ ಜನ ಇಪ್ಪೆರಲ್ಲಿ ದನಿ ಇದ್ದೆನ್ನಪ್ಪ ಮೆಲ್ಲ ಪೋಡು ಅಂದಾಜ್ ಮಲ್ತದೆ. ಏನ್ ಪೋಪೆ ಅಂದ ಒಂಚೂರು ಪಾತೆರ್ ನಿಶ್ಚ. ಪೋ, ಪೋ. ನಾಯಿ ಮಾತ್ರ ಪಾತೆರ್ ಇಜ್ಜತ. ನಿಕ್ಕೆ ಗೊತ್ತಿತ್ತು.